ಇಂಗ್ಲೀಷ್ ಟ್ರೀ ಇಂದ ಮಾತ್ರ ಲೆಪ್ಪುಣಿ ಮರಣ ನಮ್ಮವಳು ಅಂಚೆ ಟ್ರೀ ಇಂದ ಲೆಪ್ಪುಣಿ ಎತ್ತು ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ ಮೂಲೋಡು ಬ್ರಹ್ಮದೇವರುಳ್ಳೇರು ಐಕೆ ಎಲ್ಲೇ ಬಾಲೆಗೆ ಹುಷಾರಿಜಿದ್ದಂಡ ಬೇರನ್ನು ತರೆದು ಗುರುಪುಣಿ ದಯ ಸೃಷ್ಟಿ ಆಯ್ನಾಯ್ತೆ ಬ್ರಹ್ಮದೇವರ ಕಾಪುವೇರು ಮಧ್ಯತೋ ವಿಷ್ಣು ರೂಪಿಣಿ ಪಾಲನಕರ್ತ ವಿಷ್ಣು ಇಪ್ಪುಣಿ ಮಧ್ಯಡು ಐಕೆ ಪಾಲದ ಕೆತ್ತದ ಕಸಾಯ ಬರ್ಪುಣಿ ಅಗ್ರತೋ ಶಿವರೂಪಾಯ ಮರತ ಕೊಡಿಟದ ಈಶ್ವರನ ದಿಯರು ಬಂಡ ಇರೆ ಇಪ್ಪುಣೆ ಅವಳು ಅವು ಬಿಡುಗಡೆ ಮಲ್ತನ ಆಕ್ಸಿಜನ್ ಇತ್ತಿನ ಮಾತ್ರ ಮುಳು ಉಸಿರು ಅಲ್ಲಿ ಹಸಿರು ಇಲ್ಲಿ ಉಸಿರು 19-20 ಗೊತ್ತಾಂಡದ ಆಕ್ಸಿಜನ್ ಕೊರತೆ ಪ್ಲಾಂಟ್ ಹಾಕಿ ಐಕೋಸ್ಕರ ಒಂಜಿ ಮರಟ್ಟು ಮೂಜಿ ಶಕ್ತಿಲೇನು ತೂಪುಣಂಚಿನ ಅತ್ಯಂತ ನೆತ್ತದು ಬಂಡ ನಮ್ಮ ಹಿರಿಯಕಲ್ಲ ದೇವರೇನು ತೂಯಿನ ಇಟ್ಟು ಬಂಡ ಕಲ್ಲಿಡ್ಲ ಮರಟ್ಲ 19-20 ಇಸುಬಿಡುದುಲೆ ಶಾಲೆಡು ಸುರೂಟು ಪಾಠ ಮಲ್ಪೇರು ಬೊಕ್ಕ ಪರೀಕ್ಷೆ ಮಲ್ಪುಣೆ ಜೀವನೋಡು ಸುರೂಟು ಪ್ರಕೃತಿ ಪರೀಕ್ಷೆ ಕೊರ್ದು ಐದು ಬೊಕ್ಕ ನೆಟ್ಟು ಪಾಠಗಳು ತೊಗೊಂಡು ಅನ್ಪು ಈಜಿಂದ ದುಂಬ ಪೂರ ಡಾಕ್ಟರ್ನ ಆಯ್ತಾನೆ ಟೆಸ್ಟ್ಗೆ ಹೋಣಕ ಹೆಂಚಿನ ಎತ್ತೀನಿ ಬಾಯ ಮಲ್ಪ ಮಗ ನಾಲ್ಕು ಬಿದಾಯ ಪಡ್ದುಕ ಕಣ್ಣು ತುಕ ಸರಿ ಬಲ್ಪುಗು ಪೂರ ಕರೆಕ್ಟ್ ಪೋಪುಂಡತ್ತ ಹೊರವರ ಪೋಪುಂಡು ಹೊರವರ ಹೆಜ್ಜೆ ಐಕ್ ಮರದು ಕೊರ್ಪೆ ಪಲ್ಸದುದು ಮರದು ಕೊರು ಅಂತೀರಿ ಪಲ್ಸದುದು ಇತ್ತೆಲ್ಲ ಕೆಲವು ಒಂಜಿ ಸ್ಟೆಥೋಸ್ಕೋಪು ಒಂಜಿ ಥರ್ಮೋಮೀಟರ್ ಇತ್ತೆಲ್ಲ ಕೆಲವುದಕ್ಲು ಪಲ್ಸದೂದೇ ಮರದು ಕೊರ್ಪೇರಿ ಕೆಲವುದಕ್ಲು ಪಲ್ಸದೂದು ಕೊರ್ಪುಣಿ ಕೆಲವುದಕ್ಲು ಪರ್ಸದೂದು ಕೊರ್ಪುಣಿ ಪರ್ಸು ಗಟ್ಟಿತ್ತಿನ ಮರದಲ್ಲ ಗಟ್ಟಿಪ್ಪುಣು ಮಸ್ತ್ ಮರಣ ಶ್ವಾಸಕೋಶೋಡು ಎಕ್ಕಳೆ ಗುಳೋಂದುಂಡು ಶ್ವಾಸಕೋಶೋಡು ಪೋಪುಣ ತೋಜ್ಜಿ ಮರದು ಏತು ಮಲ್ತನಲ್ಲ ಪಿರ ಎಕ್ಸ್ರೇ ಎಪ್ಪುಣಗಳ ಎಕ್ಕಳೆ ಉಂಡವಳು ಲಾಸ್ಟಿಗೆ ಮೂಕಡೆ ಹಿಟ್ಟು ಬಿಡುಪುಣೆ ಎಂದು ಹೇಳ್ತೀವಿ ಆತನಾಗ ಅವ್ರು ಇವತ್ತು ಬಂಡೇರಿ ಹಿಟ್ಟು ಬುಂಡ ಅಳಕ್ಕ ಪೆಟ್ಟುಂಡು ರಡ್ಲ ಪೋಪುಂಡ ಹಿಟ್ಟು ಅದನಾಗ ವಿದೇಶದವರು ಇರುಂಡ ಫ್ರೆಂಡ್ ಡಾಕ್ಟ್ರು ಇಲ್ಲಿರ ಅಡೆ ಕಡ ಪುಡ್ಗ ಅಂದು ಎಕ್ಸ್ರೇನ ಕಡ ಪುಡ್ನಾಗ ಅವಳು ಡಾಕ್ಟ್ರ್ ದೂದು ಬಂಡೇರಿಗೆ ಇದು ಶ್ವಾಸಕೋಶೋಡು ಎಕ್ಕಳೆ ಎಪ್ಪುಣತ್ತು ಎಕ್ಸ್ರೇ ಮಿಷಿನ್ದಲ್ಲ ಒಂಜಿ ಎಕ್ಕಳೆ ಉಂಡ ಹಿಂದೆ ಪೆರ ಅನ್ಲಿ ನಾನು ಊರು ಎಕ್ಕರೆ ಪೂರ ನಕ್ಕುರುದು ಇದು ದುಡ್ಡು ಮಲ್ಪೇರಂದು ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಆತೈತನೆ ಟೆಸ್ಟ್ ಬಂಡ 19-20 ನಮ್ಮ ಕಲ್ತನ ಜಾಸ್ತಿ ಆಯ್ನಕ್ಕೆ ದೇವರೆಲ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯಿರು ಮೂಂಕಿಗೆ ಪಾಡ್ರೆ ಸುರು ಮಲ್ತಿ ಅಪ್ಪಾಗ ಟೆಸ್ಟ್ ಮಲ್ಪುಣಾಗ ಮಾತಿರಲ್ಲ ಕಂಬಳದ ಇರುತ್ತಲ್ಲ ಕಾಣಿ ಅಂತ ನಾನ ಮಿತ್ತು ಜಾಗೇಜ್ ನನ್ನ ಇತ್ತೆ ಪಿರ ಮುರಣಿಯವರ ಪಿದಾಡ್ದಿತ್ತನಿಗೆಪ್ಪ ಅದು ಉಪತಳಿ ಅದು ಏನಿದ್ರು ಇಲ್ಲಿ ಟೆಸ್ಟಿಗೆ ಸಿಕ್ಕುದಿಲ್ಲ ಅದು ಈ ಆಹಾರ ತಿಂದಾದ್ಮೇಲೆ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಅಂದುದಾಲ ತಜ್ಞರು ವರದಿ ಕೊರಿಯರು PVC ಪೈಪ್ಗೂ ಪರ್ತಿ ಕಟ್ಟೊಂದು ಇಲ್ಲ ಅಡ್ಯಾರ್ಪೇರು ಸ್ಯಾಂಪಲ್ ದೆತ್ತೊಂಡು ಒಳ ದುಮ್ಮಣಿ ಕರೆಕ್ಟ್ ಕೋರಿದಿನ್ನಾಗೆ ಸ್ಯಾಂಪಲ್ ಲಜ್ ನೆಕ್ ಬಣ್ಪುಣಿ ನೇಚರ್ ಇತ್ತನ ಮಾತ್ರ ನಂಗೆ ಫ್ಯೂಚರ್ ನೇಚರ್ ನಮ್ಮನ ಅಲಕ್ಕ ಜಪಡಾಯ ರಸರು ಮಲ್ತಂದ ಓ ಲಜ್ ಐಕ್ ನಮ್ಮ ಇಟ್ಲ ವಿಶೇಷವಾದ ಹೆಂಗೆ ತುಳು ಭಾಷೆಡು ಕಾರ್ಯಕ್ರಮ ಮಲ್ಪಳೆ ಬಣ್ಣಾಗ ಮಸ್ತ್ ಖುಷಿ ಅಣ್ಣ ಕನ್ನಡ ಮಲ್ಪಾರ ಬಲ್ಲಿಂದ ನಮ್ಗೆ ಕೆಲವು ಹೆಂಚಿನ ಅಂದ ಬಂಡ ನಮ್ಮ ತುಳುನಾಡದ ಜೋಕ್ಲೆಗೆ ಬಜಿ ಮಾರ್ಕ್ ಯಾವ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪ ಮಾರ್ಕಡೊಂಜಿ ಬೇಲೆ ದಿಕ್ಕು ಅವಳ ತಿಕ್ಕುಣೊಂದು ಗೊತ್ತಿಜ್ಜಿತ್ತೆ ಮಾರ್ಕ್ ಇಜ್ಜನ್ನಕ್ಲೆಗೆ ಉಳ್ಳಾಡೋದಿಲ್ಲ ದಿಕ್ಕು ಒಂದುಂಡು ಬೇಲೆ ಅಂಚೆ ಅದು ಮಾರ್ಕ್ ಇತ್ತನಕ್ಲೆಗೆ ದಿಕ್ಕುಣದು ಬಂಡ್ರೆ ಪುಚ್ಚಿ ಬೇಲೆ ದಿಕ್ಕು ಬೇಲೆಡೊಂಜಿ ಸಂಬಳ ದಿಕ್ಕು ಸಂಬಳಡೊಂಜಿ ದುಡ್ಡು ದಿಕ್ಕು ದುಡ್ಡು ನೆಮ್ಮದಿ ದಿಕ್ಕುವ ಇಜ್ಜಿ ದುಡ್ಡು ನೆಮ್ಮದಿ ದಿಕ್ಕುಣೊಂದು ಇತ್ತಿನಂಡ ಏತೋ ಜನ ಆತ್ಮಹತ್ಯೆ ಮಲ್ಪಣಂಚಿನ ಕೋಟ್ಯಾಧಿಪತಿಲು ಆತ್ಮಹತ್ಯೆ ಮಲ್ಪಣಂಚಿನ ಅಗತ್ಯ ಇಜ್ಜಾಣ ದಾಯ ದುಡ್ಡು ನೆಮ್ಮದಿ ಇಜ್ಜಿ ಬಂಡ ನಮ್ಮ ತುಳುನಾಡದ ಪ್ರತಿ ಕುಟುಂಬದ ಪಿರಾವಡು ಒಂಜಿ ದೈವ ದೇವರು ಇಲ್ಲ ಸೀಮೆಗೊಂಜಿ ದೇವಸ್ಥಾನ ಉಂಟು ದೈವಸ್ಥಾನ ಉಂಟು ಕುಟುಂಬದ ಆರಾಧನೆಗಳು ಬೇತೆ ಬೇತೆ ಧರ್ಮಗಳು ಬೇತೆ ಬೇತೆ ರೂಪಡು ಉಂಟು ಐನ್ಲ ಜೋಕುಲು ಒಟ್ಟೊಟ್ಟಿಗೆ ಕಲ್ತೊಂದು ಬತ್ತೇರ್ನ ಮಾತ್ರ ಎಲ್ಲ ಅಂಜಕ್ಲಿಗೆ ನೆಮ್ಮದಿ ದಿಕ್ಕು ಅತ್ತಂದೆ ಇಜ್ಜಿನಾಡ ನೆಮ್ಮದಿ ದಿಕ್ಕ ದಯಪಣೊಂದುಲ್ಲ ಅಂದ ಬಂಡ ಕೆಲವುದಕ್ಲಿಗೆ ನಮ್ಮ ಇಂಗ್ಲೀಷ್ ಮೀಡಿಯಮ್ಗೆ ಜೋಕುಲಿನ ಕಡಪುಡಿ ಬೆಟ್ಟಿಗೆ ಇಲ್ಲೆಲ್ಲ ತುಳು ಬಾತೆರ ಬಿಟ್ರೆ ಬಲ್ಲಿ ಬಂಡ ಇಂಗ್ಲೀಷೇ ಬಾತೆರುಡ ಸ್ಟುಪಿಡ್ ನಮ್ಮೆರೆಗೆ ನೆರ್ಪಿ ಅರೆ ಗೊತ್ತಿಜ್ಜಿ ಯಾರು ಕುಪ್ಪಿಡು ಹೊಡ್ಚಿ ಮಗ ಅಲ್ಲೋಟೆಡುವರು ಅನ್ಪಿ ಒಟ್ಟು ಇಂಗ್ಲೀಷ್ ವಾತಿರು ಒಡುಗಣ್ಪುಣಂಚಿನ ಭ್ರಮೆ ಇಂಗ್ಲೀಷ್ ಮೀಡಿಯಮ್ ಕಲ್ಪಾಡು ಇಂಟರ್ನ್ಯಾಷನಲ್ ಸ್ಕೂಲ್ ಎತ್ತೋ ಕಲ್ಪಾಡು ಆಂಡ ಇಲ್ಲಲ್ಲ ನಮ್ಮ ಮಾತೃಭಾಷೆ ತುಳು ಇತ್ತಿನದಾಂಡ ತುಳುವೇ ಪಾತೆರಡು ಕಾರಣದಾನೆ ಅಂದ ಬಂಡ ಮುರಡಂಜಿ ತರವಾಡದ ಕಾರ್ಯಕ್ರಮ ಇತ್ತು ಬಾರಿ ಮಲ್ಲ ಒಂಜಿ ಲಕ್ಷಗಟ್ಲೆದ ಓಮಾಪುರ ನೇಮಾಪುರ ಭಯಂಕರ ಅವಂತು ಒಂಜಿ ಎಲ್ಲಿ ಹುಡುಗನ್ಲೆತ್ತಕೇಂಡೆ ಬಾಲೆ ನಿನ್ನ ಪುದಾರೆ ಇಂಚ ಆತನಾಗ ಅಪ್ಪ 2 ಜನ ಬತ್ತು ಬಂಡೇರಿ ಇಜ್ಜಿ ಸರಿ ನಮ್ಮ ತುಳು ಫಾತಿರ್ನ ಬಿಡುಪುಣ್ಯ ಇಜ್ಜ ನಮ್ಮ ಇಂಗ್ಲೀಷೇ ಫಾತಿರ್ನೆ ಟೆಲ್ ಯುವರ್ ನೇಮ ಟು ದಿಸ್ ಮಂಜಲ್ ಮಾಮ ಅಂಡಿ ಪುದಾರ್ ಬಂಡ್ಲ ಬತ್ತನೇ ನೇಮಗು ಪುದಾರ್ ಬಂಡ್ರೆ ಗೊತ್ತಿಜ್ಜಿ ನೇಮ ಬಿರಿದಾದ ದೈವ ಬೂಲ್ಯ ಕೊರ್ಪುಡು ಬೂಲ್ಯ ಕೊರಿಬಿಟ್ಟಿಗೆ ಮಗೆ 2 ಎಂಡೆ ವಾಟ್ ಈಸ್ ದಿಸ್ ಪಪ್ಪ ಅಂದ
ಅಮ್ಮೆರೆ ಬೂಳಿಯೋಗಿ ಇಂಗ್ಲೀಷ್ ಶಬ್ದನೇ ಇಜ್ಜಿ ಅದನ್ನಾಗ ಅಮ್ಮೆರೆ ಪಂಟರು ದಟ್ ಈಸ್ ಲೀಫ್ ಪ್ಲಕಿಂಗ್ ಫ್ರಮ್ ದ ಟ್ರೀ ಫೋಲ್ಡಿಂಗ್ ಇಟ್ ಇನ್ಸರ್ಟಿಂಗ್ ಮಂಜಲ್ದ ಪೊಡಿ ಕುಂಕುಮದ ಪೊಡಿ ಗಂಧ ಆ್ಯಂಡ್ ಕರಿಗಂಧ ಜಸ್ಟ್ ಲೈಕ್ ಪಿಜ್ಜಾ ಆ್ಯಂಡ್ ಬರ್ಗರ್ ದಿಸ್ ಈಸ್ ಕಾಲ್ಡ್ ಬೂಲ್ಯ ಅಂಡಿ ಎಲ್ಲ ಬಾಲೆ ಮಲ್ಲ ಹಿಡಿದು ಬಕ್ಕ ಆ ದೇವರನ್ನ ಆರಾಧನೆಗಿಂಚ ಕೈಗಟ್ಟದು ಉಂತದು ಇಂಗ್ಲೀಷ್ ವೆಲ್ಕಮ್ ಅಲ್ಪರ ಆಪುಂಡ ಐ ವೆಲ್ಕಮ್ ಮಿಸ್ಟರ್ ಗುಳಿಗ ಆ್ಯಂಡ್ ಆಲ್ಸೋ ಪಂಜೂರ್ಲಿ ಆ್ಯಂಡ್ ಮೈ ಆಲ್ ಫ್ಯಾಮಿಲಿ ಭೂತಾಸ್ ಪಂಡ್ರೆ ಆಪುಂಡ ಇಜ್ಜಿ ಅದಕ್ಕೋಸ್ಕರ ನಮ್ಮ ತನ ಇತ್ತೊಂದು ಬಾಕಿದ ವಿಷಯಡ್ಲ ಏತು ಮಿತ್ತು ಬೇಡ ಬೋಡನ್ಲ ಪೋಳಿ ಕಾರಣದಾನೆ ಪಂಡ ಒಟ್ಟಿಗೆ ಆ ಸಂಸ್ಕಾರ ಸಂಸ್ಕೃತಿಲ ಜೋಕ್ಲೆಗೆ ಒಟ್ಟೊಟ್ಟಿಗೆ ಬರೋಡು ಇಜ್ಜಿನ ಮರ್ಯಾದೆ ಪೋಪುಣು ಹೊರವರ ಇನ್ನಿತ್ತ ಜೋಕ್ಲೆಗೆ ಇಲ್ಲಲ್ಲ ಶ್ಲೋಕ ಕಮ್ಮಿ ಆದ ಶೋಕ ಜಾಸ್ತಿ ಆಯ್ತು ಸಂಸ್ಕೃತ ಒಂಜಿ ಶ್ಲೋಕ ಉಂಟು ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಈ ಒಂಜಿ ಶ್ಲೋಕ ನಮ್ಮ ಅರ್ಥ ಮಲ್ತೊಂಡ ಡಿಪ್ರೆಷನ್ ಲಜ್ಜಿ ಒಂದು ಸುಸೈಡ್ ಲಜ್ಜಿ ದಯೆ ನೀಕಿ ಏತು ಬಂಗ ಮತ್ತನ್ಲ ಬಾಲೆ ಸುಸೈಡ್ ಮಲ್ಪೆರೆ ಪೋಡ್ಚಿ ಇಲ್ಲಿ ಬಿಡ್ದು ಬಲಿ ಪೋಡ್ಚಿ ಫೇಸ್ಬುಕ್ ದಾಯನ ಪಿರಾವಡ್ಬೋದು ಫ್ರಿಜ್ ಇಡುಗುಳು ಓಡ್ಚಿ ಏತು ಬಂಗ ಮತ್ತನ್ಲ ಸುಸೈಡ್ ಇದು ಒಂಜಿ ಬಗ್ಗೆ ಮಲ್ತೊಂಡಿರ ಪೋಡ್ಚಿ ವಜ್ರಾದಪಿ ಕಠೋರಾಣಿ ಬಂಗ ಬಣ್ಣಗ ನಿನ್ನ ಮನಸ್ಸನ್ನು ವಜ್ರದಾದ ಗಟ್ಟಿ ಮಲ್ತೋಡು ಮೃದೂನಿ ಕುಸುಮಾದಪಿ ಬಂಗದಕ್ಲೆನ್ ತೂನಗ ನಿನ್ನ ಮನಸ್ಸು ಪೂತಾತ ಕಮ್ಮೆ ನಾವು ಮೆತ್ತೆ ನಾವಳು ಪಾಪ ಅಲೆ ಗೊತ್ತಿಜ್ಜಿ ಅಲೆಗೆ ಇನ್ನು ಸಂಸ್ಕೃತ ಶ್ಲೋಕೊಂಡು ಇಂಗ್ಲೀಷ್ ಬರೆದು ಬರಂದು ಅಲೆಗೆ ಇಂಚ ಗೊತ್ತಾವ ಅಲ್ಲಿ ಬತ್ತು ಭಾಷೆ ಅಲ್ಪರ ಸುರು ಮಲ್ತಲ್ಲ ಐ ರೆಸ್ಪೆಕ್ಟ್ ಆಲ್ ದ ಡಿಗ್ನಿಟರೀಸ್ ಆನ್ ದ ಡಯಾಸ್ ಎಂಡ್ ಆಫ್ ದ ಡಯಾಸ್ ಐ ವಿಲ್ ಸ್ಟಾರ್ಟ್ ಮೈ ಸ್ಪೀಚ್ ಬೈ ಟೆಲ್ಲಿಂಗ್ ಎ ಸಂಸ್ಕೃತ ಶ್ಲೋಕ ವಜ್ರದಪಿ ಕುಟ್ರಾಣಿ ಮುರ್ದುಣಿ ಕುಸುಮಣಪಿ ಶ್ಲೋಕ ಬರೇನಾಯ ಬಿನಿತ್ತುಂಡ ಕಲ್ಯಾಣಪುರ ಜಂಕ್ಷನ್ ಬೋದು ಟಿಪ್ಪರದ ಅಡಿಕೆ ತಾರೆ ಹೊರ್ತೀವಿ ನನವರೇ ಪೂಜಿ ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಬೋದು ವಜ್ರದಪಿನ್ನು ಕುಟ್ರಾಣಿ ಮಲ್ತದ್ದು ಕುಸುಮಣಪ್ಪಿನ್ನು ಸ್ಟೇಜ್ ಉಣೋದು ಪರಿಸ್ಥಿತಿ ಐಕೆ ಬಂದ್ಬಿಡಿ ನಮ್ಮಲ್ಲಿ ಲೆಕ್ಕೊಡೋದು ಜಾಸ್ತಿ ಮೀಡಿಯಮ್ ಬೋರ್ಡು ಅಂಡ್ ಐಕ್ಕಿಪ್ಪುಣಂಚಿನ ತಾಕತ್ತು ಐಕ್ ಪ್ರತಿ ಭಾಷೆ ಎಲ್ಲ ಮಲ್ಲನೆ ಈಜಿಂದಂಡ ಹೋಗುವವರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳುವವರಿಲ್ಲ ಕೇಳುವವರಿಲ್ಲ ಯಾರಪ್ಪನ ಗಂಟೋಯ್ತು ಇನ್ನೇನವ್ರು ಇಂಗ್ಲೀಷ್ ಇಡ್ಬಾಡಿ ಹೋಗೋರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳೋರಿಲ್ಲ ಕೇಳೋರಿಲ್ಲ ಯಾರಪ್ಪನ ಗಂಟೋಯ್ತು ಒಂದು ಕನ್ನಡ ನೋಡು ದೆನ್ ಇಂಗ್ಲೀಷ್ ಇಡ್ಬಣ್ಣಿರ ಬಂಡ ಗೋಸಾರ್ ಗೋಸ್ ಕಂಸಾರ್ ಕಮ್ ನಾಟ್ ಆಸ್ಕರ್ಸ್ ನಾಟ್ ಇಯರ್ಸ್ ಹೂಸ್ ಫಾದರ್ಸ್ ಬಂಡಲ್ ಗೋಸಾಪ್ ಐಕೆ ನಮ್ಮ ಜೋಕ್ಲಿನ ಮೀಡಿಯಮ್ದ ವಿಷಯ ಇಡು ತಾರತಮ್ಯ ನಣತ ಜೋಕ್ಲೆ ಬೋರ್ಡೇನೆ ಕಾಮನ್ ಸೆನ್ಸ್ ಬರೀ ಇಂಗ್ಲೀಷ್ ಮೀಡಿಯಮ್ದ ನಡತೊಂದು ಬೋಣ ಕನ್ನಡ ಮೀಡಿಯಮ್ದ ಉಂಟು ಅಂತೆಗೆ ಬೇಕೇಂಡೆಗೆ ಡು ಯು ನೋ ಸ್ವಿಮ್ಮಿಂಗ್ ಎಂದು ಎರಡ ಕನ್ನಡ ಮೀಡಿಯಮ್ದ ಎರಡ ನೋ ಐ ಡೋಂಟ್ ನೋ ಸ್ವಿಮ್ಮಿಂಗ್ ಒನ್ ಡೇ ಮಿ ದೆನ್ ಡಾಗ್ ಈಸ್ ಬೆಟರ್ ದ್ಯಾನ್ ಯು ಒನ್ ಡೇ ನೀನು ನಡೆದ ನಾಯಿ ಆಂಡಲ್ಲ ಅವು ಐ ಎಮ್ ಬೇಡಕೇಂಡೆ ಡು ಯು ನೋ ಸ್ವಿಮ್ಮಿಂಗ್ ಎಸ್ ಅಫ್ ಕೋರ್ಸ್ ಐ ನೋ ಸ್ವಿಮ್ಮಿಂಗ್ ದೆನ್ ವಾಟ್ ಈಸ್ ದ ಡಿಫರೆನ್ಸ್ ಬಿಟ್ವೀನ್ ಡಾಗ್ ಆ್ಯಂಡ್ ಯು ಗೆಂಡೆಗೆ ಬೋಡೈನೆ ಸಾಮಾನ್ಯ ಜ್ಞಾನ ಬದುಕಿನ ಶಿಕ್ಷಣ ಬೋಡೈನೆ ಎಂಚ ಬದುಕು ನಿನ್ನಿತ ಜೋಕ್ಲಿಗೆ ಬದುಕೇರ್ನೇ ಅಸೇಜಿ ಎನ್ಮನೆ ಕ್ಲಾಸ್ ಆತ್ಮಹತ್ಯೆ ಮಲ್ಪಡಂಚಿನ ಪರಿಸ್ಥಿತಿ ಇಂಚಿನ ಉಂಟು ಐಕೋಸ್ಕರ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಮಾತೃಭಾಷೆ ಐಕ್ ನಮ್ಮ ತುಳುನಾಡದ ಇಲ್ಲಲ್ದ ಇತ್ತನ ನಮ್ಮ ಮಾತೃಭಾಷೆ ತುಳು ಇತ್ತಂದಾಂಡ ಇಲ್ಲಲ್ಲ ತುಳುವೇ ಪಾತಿರುಡು ದಯಪಣ್ಣದಂಡ ತುಳುನಾಡದಕ್ಕಲ ಮನಸ್ಸು ಎತ್ತು ಕಮ್ಮೆನ ಇದು ಮಲ್ಲಿಗೆ ಪೂತ್ತಾತ್ ಕಮ್ಮೆನಲ ವಿಶಾಲ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿ ಆತ ಬೇರೆ ಇಪ್ಪು ಬಂಡ ಗೊತ್ತಿಜ್ಜಿಂದ ಸರಿ ಗೊತ್ತಿಪ್ಪೊಡೊಂದಿಜ್ಜಿ ದಯಪಣ್ಣ ನಮ್ಮ ಆಂಜನಕಲ ಅಡಿಗೆ ಕೊನೆಗೆ ಹೋಗ್ಪುಣ ಕಮ್ಮಿ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆಗೆ ಅಂಡ ಇಡ್ಲಿದ ಬಂದ ಸಂಕುಚಿತವಾದಿ ಪುಣಂಚ 5 ರೂಪಾಯಿಗೆ ಇಡ್ಲಿ ದಿಕ್ಕು ಅವೇ ಬಂದಣ ಗೇಲ ಮಲ್ತದ್ದು ನಡುಟ್ಟು ಬಾಜಿ ಪಾಡದು ಮಾಡಿತ್ತದು ಈತುದ್ದ ಮಲ್ತುಕೊರ್ನ ಮಸಾಲೆ ದೋಸೆಗೆ 80 ರೂಪಾಯಿ ಮನಸ್ಸು ವಿಶಾಲವಾಯ್ನಾತ ಬೆಲೆ ಜಾಸ್ತಿ ಬಂದ ಒಂಜೆ ಎಂದು ಮೇಕ್ಲೆ ಗೊತ್ತು ಒಂಜೆ ಇಪ್ಪು ಪಂಡ ನಮ್ಮ ಅಡಿಗೆ ಕೊನೆಗೆ ಹೋಗ್ಪುಣ ಬೇಲೆಜ್ಜಿ ಯಾನು ಪೋತೆ ಹೊರ ಪೋತೆ ಪಂಡ ಪೊಂಜನಕ್ಲೆಗೆ ಹೆಲ್ಪ್ ಮಾಡ್ಕೊಡತ್ತಿ ಈ ಪಕ್ಕಡೆ ಹೆಲ್ಪ್ ಮಾಡ್ಕೊಡು ಪಂಡದು ಹೊರ ಪೋಯೆ ಬಡದಿರ ಕೇಂಡೆ ದಾದ ಆವಡೊಂದು ಪೇರು ಬೆಚ್ಚ ಅನ್ಪಲೆ ಫ್ರಿಜ್ ಇಡುದು ಅಂಡಾಲು ಮುಂಚೆ ಫ್ರಿಜ್ ಹಿಡಿದು ಎತ್ತು ಪೇರು ಬೆಚ್ಚ ಅನ್ಪರದು ಇದು ಮುಕ್ಕಾಲು ವಾಸಿ ಒಂದು ಲೈಟ್ ಪೊತ್ತಾದು ಅರ್ಧ ಗಂಟೆ ಅಂಡಲ್ಲ ಪೇರು ಹುಡ್ಕಾರುಜಿ ಉರ್ಕಾರುಜಿ ಇಲ್ಲೋ ಕೆಲ್ದಾಣಿರ ಪಕ್ಕ ಉರ್ಕಾರದಂಡು ಒಂದು ಆಣಿ ಉರ್ಕಾರುಜಿ ಆಯ್ತು ಅಂದು ಬತ್ತದು ಜೋಯ್ಸರಿಗೆ ಬೋಣು ಮಲ್ಪುಗ ಅಂದ ಆಲೋಚನೆ ಅಲ್ಪನಾಗ ಎನ್ನ ಬಡದಿ ಬತ್ತು ಬಂಡಲ್ಲ ಉರ್ಕಾರುಜಿ ಉರ್ಕಾರುಜಿ ಬಂಡ ದಾಣೆ ಉರ್ಕಾರುಜಿ ಅಂತ ಕೇಂಡೆ ಅಪ್ಪಗ ಎಂಕಿ ಏರಿಯರ ಬಲ್ಲಿ ನಿಜವಾದ ಬೊಡೆದಿಡ ಕೋಪ ಅಲ್ಪರ ಬಲ್ಲಿ ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಮಂಡೆಡ ದಿನ ಆತು ಸೇಫ್ಟಿ ಜಾಸ್ತಿ
ಐಕೆ ಹೇ ಅಂದು ಪುದಾರ್ದಿ ಹೆಂಡತಿಲ್ಲ ಹೆಲ್ಮೆಟ್ ತಿರ್ತಿಂಡ ನಾಳೆ ಕೂಜಾಲ್ ಪೋವು ಹೆಂಡ ತಿಂತಿರ್ತಿಂಡ ಅಲಕ್ಕವು ಆಂಡಲ ಕೋಪ ಬರ್ತದೆ ಉರ್ಕಾರುಜಿ ಬೇಡ ದಾಯ ಉರ್ಕಾರುಜಿ ಗಂಡ ಉರ್ಕಾರುಜಿ ಬೇಡ ಉರ್ಕಾರುಜಿ ಬಂಡಲ್ಲ ಉರ್ಕಾರುಜಿ ಬೇಡ ದಾಯ ಉರ್ಕಾರುಜಿ ಗಂಡ ದಾಯ ಉರ್ಕಾರುಜಿ ಬಂಡ ಈರು ದಿನ ನೀರು ದೋಸೆದ ಬಂದ ಉರ್ಕಾರುಜಿ ಬಂಡ ಏರೆ ಗೊತ್ತು ಈ ಫ್ರಿಜ್ಜಿಡು ಪೂರಾ ಬೊಲ್ದುದೇನು ನಾಲ್ ಒಂಜೇ ನಮಣದ ಪಾತ್ರೆಡು ಪಾಡದಿಂದ ಓವು ನೀರು ದೋಸೆದ ಬಂದ ಓವು ಪೇರು ಅವು ಕರೆಂಚೊಂದು ಬರೊಂದು ಅಡ್ಡಿ ಹಿಡ್ದು ನಮ್ಮ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಮಾತೃಭಾಷೆ ನಮ್ಮ ಸಂಸ್ಕೃತಿ ತುಳುನಾಡದ ನೇನು ಮಣ್ಣದ ತಾಕತ್ತನ್ನು ಪುರ ಉಂಡತಿ ಅವು ಕರೆಂಚು ಲೆಕ್ಕ ಒಂಜಿ ಬಗ್ಗೆ ನಮ್ಮ ಮಲ್ಪೆರ ಬಲ್ಲಿ ಮಾತೆರ್ಲ ಸೇರಿದು ಆಪುಣದಾಂಡ ಪೇರು ಉರ್ಕಾರ್ ಲೆಕ್ಕ ಉರ್ಕಾರೋಡ ಐಕ ತುಳುನಾಡಲ ಮನಸ್ಸು ನಿರ್ಮಲ ತುಳುನಾಡ ಪೊರ್ಲು ತೂಲೇ